ಮಾತೆರೆಗ್ಲ ನಮಸ್ಕಾರ. ಇನಿ ಲೋಕಸಭಾ ಚುನಾವಣೆ ಎಲ್ಲಂಜಿ ಏಪ್ರಿಲ್ 26ನೇ ತಾರೀಕಿಗೆ ನಡಪರೆ ಉಂಡು. ನೆತ್ತ ಒಂಜಿ ಪ್ರಚಾರ ಸಭೆನ ಇನಿ ನಮ್ಮ ಈ ಕಾವುಡು ಮೂಲ ಏರ್ಪಡಿಸಂದು ಅಶೋಕಣ್ಣೆ ಪಂಡೇರಿನಿ ಪದ್ಮರಾಜರು ಬಾರಿ ಆರಾಮಡು ನಿಗ್ಲೇನು ತೂದು ಬಾರಿ ಖುಷಿ ಇಟ್ಟುಲ್ಲೇರಿನಿ ಇಂದು ಖಂಡಿತವಾದ್ಲ ಅಂದು ನಿಗ್ಲೇನು ತೂನಗ ಮಸ್ತ್ ಖುಷಿ ಅಂಡಿನಿ. ಒಂಜಿ ಕಾವುದಂಚಿನ ಒಂಜಿ ಎಲ್ಯ ಗ್ರಾಮೀಣ ಪ್ರದೇಶಡು ಇನಿ ಹೇಮ್ನ ತಂಡೆ ಕಾರಣ ತಂಡ ಅನಿ ತಕ್ಕ ಪೂರ ಮಗಳತ್ ನಿಗಲು ತಂಡದಗಳು ವಲಯ ಕಾಂಗ್ರೆಸ್ ಅಧ್ಯಕ್ಷರುಲ್ಲೇರು ನಿಗಲು ಪೂರಾ ಸೇರಿದ ಈತ ಜನ ಬತ್ತದ ನೆಟ್ಟ ನಿಗಲು ಕುಲ್ಲದ್ನ ಒಂಜಿ ಪೊರ್ಲು ತೂಪನೇ ಖಂಡಿತವಾದ್ಲ ಒಂದು ಕಾಂಗ್ರೆಸ್ ಪಕ್ಷದ ವಿಜಯ ಅಂದ್ ಬಂದ್ಪೇನ. ಇನಿ ಲೋಕಸಭಾ ಚುನಾವಣೆ ಏಪ್ರಿಲ್ 26ನೇ ತಾರೀಕಿಗೆ ಮೂಲ ನಡಪರೆ ಉಂಡು. ಈ ಚುನಾವಣೆ ಪನ್ಪುನಂಚಿನ ಈ ಪ್ರಜಾಪ್ರಭುತ್ವದ ಒಂಜಿ ಪರ್ಬ ಒಂದು. ಈ ಪ್ರಜಾಪ್ರಭುತ್ವದ ಪರ್ಬನು ನಮ್ಮ ತೆಲ್ತೊಂದು ನಲ್ತೊಂದು ಸಂಭ್ರಮಿಸೋಡು. ಇನಿ ವಿರೋಧ ಪಕ್ಷದಗಳು ಮಲ್ತಿಲೆಕ್ಕ ದ್ವೇಷನು ಸಾಧಿಸ ಒಂದು ನಮ್ಮ ಪೋಪುನತ್ತೆ ಅಪಪ್ರಚಾರಗಳನ್ನು ಮಲ್ತೊಂದು ಪೋಪುನತ್ತೆ ನಮ್ಮ ಸಾಧನೆ ಹೆಂಚಿನ ಉಂಡು ಉನೇನು ಪನೊಂದು ಪ್ರೀತಿನ ಪಟೊಂದು ನಮ್ಮ ಈ ಚುನಾವಣೆ ನಮ್ಮ ಎದುರಿಸೋಡು ಬಂದುಲೆ. ಇನಿ ನಮ್ಮ ತೂಪ ದೇಶ ಎತ್ತ ಸಾಗೊಂದುಂಡು ನಂಗೆ ಮಾತೆರೆಗಳ ಗೊತ್ತುಂಡು. ಒಂಜಿ ಕಡೆಟ್ಟ ಇನಿ ಜಗತ್ತು ನಮ್ಮನೆ ತರದೆರ್ತು ತೂಪುಂಡು ಅವು ದಾಯಕ ಬಂಡ ಡಾಕ್ಟರ್ ಅಂಬೇಡ್ಕರ್ ಮಲ್ತಿನಂಚಿನ ನಮ್ಮ ಸಂವಿಧಾನ ಒಂದಾದ ಉಂಡು ಉಂದಕ್ಕೆ ಇನಿ ಅತ್ಯಂತ ಗೌರವ ಕೊರ್ಪುಂಡು. ಇಡೀ ಜಗತ್ತು ನಮ್ಮನ್ನ ತರದೆರ್ತು ತೂ ಒಂದುಂಡು ಇಂಚೊಪ್ಪುನಗ ಈ ಸಂವಿಧಾನಕ್ಕೆ ಬುಡಬೇಲು ಮಲ್ಪುನಂಚಿನ ಒಂಜಿ ಕೆಲ್ಸ ನಮ್ಮಲ್ಪ ಆರಂಭ ಆತನು ಬಂದುಲೆ. ಉಂದೆಟ್ಟೆ ನಮ್ಮ ಜವಾಬ್ದಾರಿಯುತ ಏನಂಚಿನ ಪ್ರಜೆಕ್ಕಲು ಉಂದೇನು ಎದುರಿಸೋಡಾಪುಂಡು ಉಂದೇನೆ ಈ ನಮ್ಮ ಸಂವಿಧಾನ ಒರಿಪವನ ಬೇಲೆ ನಮ್ಮ ಮಲ್ಪೋಡಾಪುಂಡು. ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರಗೂ ಇಂಡಿಯನ್ ನ್ಯಾಷನಲ್ ಕಾಂಗ್ರೆಸ್ ಪಾರ್ಟಿ ಏನನ ಒಂಜಿ ಅಭ್ಯರ್ಥಿ ಆದ ಏರೇನೆ ಪದ್ಮರಾಜ ಬಂಡೆ ಏರೆಂದು ಕೇಂದ್ರ ಪದ್ಮರಾಜ್ ವರಿ ಸರ್ವಸಾಮಾನ್ಯ ವ್ಯಕ್ತಿ ಯಾನೊಂಜಿ ಆರ್ಥಿಕವಾದ ಅತ್ಯಂತ ಹಿಂದುಳಿದ ವರ್ಗದ್ದು ಬತ್ತದಿನೇ. ಯಾನು ಶಾಲೆಗೆ ಪೋನಾಗ 4 ಕಿಲೋಮೀಟರ್ ಪೋದು 4 ಕಿಲೋಮೀಟರ್ ಪಿರಾದ ನಡತೊಂದು ಬರೊಂದಿತ್ತೆ ದಯಪಂಡ ಯಾನು ಪುಟುದಿನ ಊರುಡು ಶಾಲೆ ಇಜ್ಜಾಂಡ್ ಪೋರೆ ಬಸ್ಸಿಗೆ 10 ಪೈಸಾ ಬಸ್ ಟಿಕೆಟ್ ತೆಪ್ಪಡತ್ತಿಂದೆ ಎನ್ನ ಪೊಪ್ಪಮ್ಮನಗುಲ್ಲ ಬಾಡಿಗೆ ಇಲ್ಲಡಿತ್ತೀನಿ 10 ಪೈಸೆ ಕೊಡ್ರಲು ನಮ್ಮಡ ಸಾಧ್ಯ ಇಜ್ಜಾಂಡ್ ಅಂಚೊಪ್ಪನಾಗ ಎಂಕ್ಲೆಗೆ ಎನ್ನ ಪೊಪ್ಪಮ್ಮ ಕೊಡ್ತೀನಿ ದಾದಾ ಪಂಡ ಎಡ್ಡೆ ಸಂಸ್ಕಾರಲ ವಿದ್ಯೆಲ ಉಂದಿ ಎಂಕ್ಲೆ ಕೊಡ್ತೀನಿ ಎನ್ನ ಪೊಪ್ಪಮ್ಮ ಕೊಡ್ತೀನಿ ಆಸ್ತಿ ಉನೇನೆ ನಮ್ಮ ಪಡೆಯೊಂದು ವಿದ್ಯಾಭ್ಯಾಸವನ್ನು ಮಲ್ತೆ ಮಡಂತಿಯಾರಡಿ ಎನ್ನ ಡಿಗ್ರಿನೂ ಮಲ್ತದೆ STM ಲಾ ಕಾಲೇಜ್ ಲಾ ಮಲ್ತದೆ. ಇನಿ ದೇಶ ನಮ್ಮ ಕಣ್ಣಿನಂಚಿನ ಒಂಜಿ ನಿಸ್ವಾರ್ಥ ಒಂಜಿ ಪ್ರಬುದ್ಧ ಒಂಜಿ ಸ್ವಾಚಾರಿತ್ಯದ ಒಂಜಿ ಪ್ರಾಮಾಣಿಕ ರಾಜಕಾರಣಿ ಪನ್ಪುನ ವಿರೋಧ ಪಕ್ಷದ ಪನ್ಪೈನಂಚಿನ ಮಾನ್ಯ ಶ್ರೀಮಾನ್ B ಜನಾರ್ದನ್ ಪೂಜಾರ್ಲನ ಒಂಜಿ ಕಚೇರಿಡೆ ಎನ್ನ ವಕೀಲ ವೃತ್ತಿನಿ ಯಾನ ಆರಂಭ ಮಲ್ತೆ ಐದು ಪಕ್ಕ ಬಂದಲೆ 2 ವರ್ಷಡು ಸ್ವಲ್ಪ ತೇಲೆಡ್ದಿಂಚಿ ಎಂಕೊಂಜಿ ಆ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರಡು ಇನಿ ನಮ್ಮ ನಾರಾಯಣ ಗುರುಕುಲ ತತ್ವ ಸಂದೇಶ ಗೊತ್ತುಂಡು ಅಂಚನೆ ಬಸವಣ್ಣನ ತತ್ವ ಸಂದೇಶ ದಾದಂದು ನಂಗೆ ಗೊತ್ತುಂಡು ಅಂಬೇಡ್ಕರ್ನ ತತ್ವ ಸಂದೇಶ ದಾದಂದು ಗೊತ್ತುಂಡು ಉನ್ನೇನು ಪೂರ ಮಲ್ತದ ಅನುಷ್ಠಾನ ಮಲ್ಪುನ ಒಂಜಿ ಕ್ಷೇತ್ರ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರದ ಟ್ರಸ್ಟಿ ಆದ ಎಂಕ ಸೌಭಾಗ್ಯ ಎಂಕ ತಿಕ್ಕಂಡು ಐದು ಪಕ್ಕ ಒಂಜಿ ಹಿಂದೂ ಆದ ಒಂಜಿ ಬಿಲ್ಲವ ಸಮಾಜದ ಯಾನು ಪುಟ್ಟುದುಂಡಲ್ಲ ಹಿಂದೂ ಸಮಾಜದ ಒಂಜಿ ವ್ಯಕ್ತಿ ಆದೆ ಇನಿ ನಮ್ಮ ಏರ್ಲ ನೆಟ್ಟ ಉಪ್ಪುನಗುಲು ಜಾತಿ ಪದ್ಧತಿ ನಮ್ಮಲ್ಪ ಬತ್ತದಿನ ಅಂಡ ನಮ್ಮ ಇಂಚಿನ ಜಾತಿರೇ ಪುಟ್ಟೋಡು ಅಥವಾ ಇಂಚಿನ ಧರ್ಮಡೆ ಪುಟ್ಟುದೋಡು ಬಂದು ನಮ್ಮ ಏರ್ಲ ಅರ್ಜಿ ಪಾಡ್ದು ಪೂಜಾ ನಮ್ಮ ಸಂಪ್ರದಾಯದ ಪ್ರಕಾರ ಒಂದು ನಮ್ಮ ಬತ್ತದ ಯಾನು ಒಂಜಿ ಹಿಂದೂ ಧರ್ಮಗೂ ಸೇರ್ದಿನ ಯಾದೆ ಎಂಕ ದೇವರು ಕೊಡ್ತೀನಂಚಿನ ಈ ಪವಿತ್ರವಾಯಿನ ಹಿಂದೂ ಧರ್ಮ ಅವು ಜ್ಞಾನದ ಸಂಕೇತ. ಆ ಜ್ಞಾನ ಎಂಕ ಎಂಚಿನ ಪನ್ನೆಂಡ ನಮ್ಮ ಒಂಜಿ ಧರ್ಮನು ಗೌರವ ಕೊರ್ಪುನೊಟ್ಟಿಗೂ ಕುಡೊಂಜಿ ಧರ್ಮನು ಗೌರವದ ಪ್ರೀತಿ ವಿಶ್ವಾಸದ ತೂಪರ ಎನ್ನ ಪವಿತ್ರವಾಯಿನಂಚಿನ ಹಿಂದೂ ಧರ್ಮ ಎಂಕ ಪನ್ನೆಂಡು ಅವತ್ತ ಒಟ್ಟಿಗೂ ಈ ಸಮಾಜಡುಪ್ಪುನ ಕಟ್ಟೆ ಕಡೆತ ವ್ಯಕ್ತಿನಗಲ್ಲ ಕಣ್ಣರಸಿನ ಬೇಲೆ ಮಲ್ಪುನಂಚಿನ ಎನ್ನ ಹಿಂದೂ ಧರ್ಮ ಎಂಕ ಪಂದು ಕೊರ್ನ್ಯ ಉನ್ನೇನು ಯಾನೆ ಎನ್ನ ಜೀವನ ಅಳವಡಿಸೊಂದು ಯಾನೆ ಮಲ್ತೊಂದು ಬತ್ತೆ ಅಶೋಕಣ್ಣೇನಿ ಬಾರಿ ಪೊರ್ಲುಡು ಪಂಡೇರೆ ಹಿಂದೂ ಧರ್ಮದ ಬಗ್ಗೆ ಮಗಳು ಪಾತೆರ್ನಗಳು ಏರಂಡ್ಲ ಉಲ್ಲೇರತ್ತ ಏನೆಲ್ಲ ಪದ್ಮರಾಜೆಲ್ಲ ನೆಟ್ಟೆ ಉಂತಾವ್ಲೆಂದೆ ಖಂಡಿತವಾದ್ಲ ಯಾನೆ ನೂದೆಟ್ಟು ಸಾಮತೋಡು ಪನ್ಪೆ ಇನಿ ಮಗಳು ಏರಾಣ್ಲ ಹಿಂದೂ ಧರ್ಮದ ಬಗ್ಗೆ ನಮನ ಅಪಪ್ರಚಾರ ಮಲ್ಪೇರು ಬೇತೆ ರೀತಿಡು ಹಿಂದೂ ಧರ್ಮದಾದ ಎಂಚಿನ ಅಂದು ಬಣ್ಣ ನಮ್ಮ ಎದುರು ಉಂತಾವಡೆ ನಮ್ಮ ಎದುರು ಬರಡಗಳು ಇನಿ ಒವ್ವೇ ಒಂಜಿ ಹಿಂದೂ ಧರ್ಮ
ಏರ್ಲನ್ನ ಇಲ್ಲನೆ ಅನಾಥ ಮಲ್ಪರ ಈ ನಮ್ಮ ಸಮಾಜ ಒಪ್ಪುನ ಆರ್ಥಿಕವಾದ ಹಿಂದುಳಿದ ಜನಕ್ಲೇನೆ ಪೆಟ್ಟು ಮಲ್ಪರ ಕಡ ಪುಡ್ದು ಅಥವಾ ಆಗ್ಲೇನೆ ಜೈಲಿಗೆ ಸೇರಲಿಕ್ಕ ಮಲ್ಪುನು ಅಥವಾ ಆಸ್ಪತ್ರೆಗೆ ಜಪ್ಪು ಮಲ್ಪುನು ಅಥವಾ ಆಗಲ್ಲ ಕೊಲೆಗೀಡ ಆದ ಆಗ್ಲೇನೆ ಆಗಲ್ಲ ಇಲ್ಲನೆ ಅನಾಥ ಮಲ್ಪುನ ಅಂಚಿನ ಬಯಲ ಊರೇ ಹಿಂದೂ ಧರ್ಮ ಏಪನ ಮಲ್ತಜಿ ಪನ್ಪುನ ಪಾತ್ರೆ ಪಂಡ್ರೆ ಇಚ್ಛಿಸೋದು ಬಂದಿಲ್ಲ ಇನಿ ಓವು ಧರ್ಮಲ ಆವಡೆ ಒಂಜಿ ನಮ್ಮ ಮುಸಲ್ಮಾನ್ ಧರ್ಮ ಆವಡೆ ಕ್ರಿಶ್ಚಿಯನ್ ಧರ್ಮ ಆವಡೆ ಜೈನ ಧರ್ಮ ಆವಡೆ ಹಿಂದೂ ಧರ್ಮ ಆವಡೆ ಬೌದ್ಧ ಧರ್ಮ ಆವಡೆ ಓವು ಕೇಂಡಲ ಪನ್ಪುನ ದಾದಾಂದು ಕೇಂಡ ಮಾತೆರೆಗಳ ಎಡ್ಡೆ ಮಲ್ಪ್ಲೆ ನಮ್ಮನ್ನ ಮಾತೆರ್ಲ ಒಟ್ಟುಗುಪ್ಪು ಲೆಕ್ಕ ಮಲ್ಪ್ಲೆ ನಮ್ಮನ್ನ ಮಾತೆರ್ಲ ಗೌರವದ ತೋಪು ಲೆಕ್ಕ ಅಂತ ಪನ್ಪುನ ಒಂದು ಪ್ರತಿ ಒಂಜಿ ಧರ್ಮಲ ಪನ್ಪುನ ಅಂಚಿನ ಅಂದ್ರೆ ಇನಿ ಬಿಜೆಪಿ ಪಕ್ಷ ದಾದ ಮಲ್ತೊಂದುಂಡು ನಿಗ್ಲಿಕ್ಕೆ ಮಾತೆರೆಗಳ ಗೊತ್ತುಂಡು ಇನಿ ಕುಡ್ಲದ ವಿಚಾರಡು ಪಾತೆರುಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ 40 ವರ್ಷ ಕಾಂಗ್ರೆಸ್ ಪಕ್ಷದ ಎಂಪಿನಗಳು ನಮ್ಮನೆ ಸಂಸದರು ನಮ್ಮನ್ನ ಪ್ರತಿನಿಧಿಸ್ತಾರೆ ಈ 40 ವರ್ಷ ನಮ್ಮ ದಾದ ಮಲ್ತನ ಬಂಡ ಟೈಮ್ ಅಂತೆ ಶಾರ್ಟ್ ಉಂಟು ಜನಕಲಿಗೆ ಪಾಪ ಮಸ್ತ್ ಪೊರ್ತದು ಕಾತಾರೆ ಅಂಡ ಯಾನು ಶುರುಟು ನೆಟೆ ಬತ್ತಿನಿಗಳು ಪಾತ್ರನಾಗ ಪನೋಡೆ ಹಾಪುಂಡು ರಮನಾಥ್ ರೈ ಸರ್ ಪೂರ ವಿಚಾರ ಎಲ್ಲ ಪಂಡೇರು ಅಶೋಕ್ ಅಣ್ಣೆಲ್ಲ ಪಂಡೇರು ಇನಿ ನಮ್ಮಡ ಏರ್ಪೋರ್ಟ್ ಉಂಡು ನಮ್ಮಡ ರೈಲ್ವೇಸ್ ಉಂಡು ನಮ್ಮಡ ಪೋರ್ಟ್ ಉಂಡು ನಮ್ಮಡ ರೋಡ್ ಟ್ರಾನ್ಸ್ಪೋರ್ಟೇಷನ್ ಉಂಡು ನಮ್ಮಡ ಕೆಆರ್ಇಸಿ ಉಂಡು ನಮ್ಮಡ ಎಂಸಿಎಫ್ ಉಂಡು ನಮ್ಮಡ ಎಂಆರ್ಪಿಎಲ್ ಉಂಡು ನಮ್ಮಡ ಓಎನ್ಜಿಸಿ ಉಂಡು ನಮ್ಮಡ ಅವಾತ ಎಜುಕೇಶನ್ ಇನ್ಸ್ಟಿಟ್ಯೂಟ್ ಉಂಡು ಒಂದು ಪುರ ಏಪಾಯಿನಿಕೆಂಡ ಕಾಂಗ್ರೆಸ್ ಪಕ್ಷದ ಎಂಪಿಲು ನಮ್ಮನ ಪಾರ್ಲಿಮೆಂಟ್ ರೆಪ್ರೆಸೆಂಟ್ ಮಲ್ತೊಂದು ಪುನಗ ಐದು ಪಕ್ಕ ಇನಿ ಅಭಿವೃದ್ಧಿದ ವಿಚಾರಡು ಮೂಲು ನಮ್ಮ ಅಧಿಕಾರ ಬೋರ್ಡ್ ಖಂಡಿತ ನಂಗೆ ಪಡೆವರ ಸಾಧ್ಯ ಇಜ್ಜಿ ಪನ್ಪುನ ವಿಚಾರ ಬಿಜೆಪಿ ದಗ್ಲೆ ಗೊತ್ತಾಂಡೆ ಮೊಗುಲಪ್ಪಗ ಮಲ್ತಿನ ಮಾಮಲ್ಲ ಕಾರ್ಯದಾದ ಅಂದಕೇಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಉಂಡು ನಮ್ಮ ಬೇತೆ ಬೇತೆ ಜಾತಿ ಧರ್ಮೋಡಿತ್ತುಂಡಲ ನಮ್ಮ ಪರಸ್ಪರ ಗೌರವ ಕೊರೊಂದು ಈ ಸಾಮರಸ್ಯದ ಗತವೈಭವನ ಜಗತ್ತಿಗೆ ತೋಚ್ಪದ ಕೊರದಂಚಿನ ನಮ್ಮ ತುಳುನಾಡ ಸಂಸ್ಕೃತಿ ನೆಕ್ಕು ಕೊಡಲಿ ಏಟು ಮಲ್ಪುನ ಬೇಳೆಯನ್ನು ಮಲ್ತಿನ ಏರಿಕೆಂಡ ಬಿಜೆಪಿ ದಗಲು ಅಧಿಕಾರದ ಆಸೆಟ್ ಉನ್ನೇನೆ ಪಣಂದು ಮಗಳು ಅಧಿಕಾರಕ್ಕೆ ಬತ್ತೇರೆ ಆಂಡಿವರ ಅಧಿಕಾರಕ್ಕೆ ಬತ್ತೇರೆ ಐದು ಪಕ್ಕಾಂಡಲ ಕಾಂಗ್ರೆಸ್ ಪಕ್ಷದ ಎಂಪಿನಗಳು ಈತ ಎಡ್ಡೆಡ್ಡೆ ಯೋಜನೆ ನಿಗ್ಲಕ್ಕೆ ಕೊರಿಯರತ ಉನ್ನತ ಉಪಯೋಗ ಮಲ್ತಂದು ನಿಗುಲು ಏತೆ ಅಭಿವೃದ್ಧಿ ಬೇಳೆಯನ್ನು ಮಲ್ತಾರೆ ಇಂಚಿನ ಒಂಜಿ ಯೋಜನೆಗಳನ್ನ ನಿಗುಲು ಕೊಡಕನತ್ತಾರ ಅಥವಾ ಅವೇನೇ ಅಪ್ಲೋಡ್ ಮಲ್ಪನ ಬೇಳೆಯನ್ನು ನಿಗುಲು ಮಲ್ತಾರ ಅಂದೆ ನಮ್ಮ ಆನಿರ್ದಿಂಚಿ ಕೇಳೊಂದಿಲ್ಲ ನಿಗುಲ್ದ ಉತ್ತರ ಇಜ್ಜಿ ನಿಗಲು ಮಲ್ತಿನಿ ದಾದ ಅಂದಕೇಂಡ ಇನಿ ಜಾತಿ ಧರ್ಮದ ವಿಚಾರಡು ಜನಕ್ಲೇನ ಗೊಂದಲಗೂ ಇಡ್ ಮಲ್ತದೆ ಆ ಜನಕ್ಲೇನ ಕಾನೂನು ಬಾಹಿರ ಕೆಲ್ಸಗು ಆರ್ಥಿಕವಾದ ಹಿಂದುಳಿದ ವರ್ಗದ ಜವನೆರೇನೆ ಇನಿ ಕಾನೂನು ಬಾಹಿರ ಕೆಲ್ಸಗು ವೇದಿಕೆ ಉಂಟದು ಮಲ್ಲ ಭಾಷಣ ಮಲ್ತದೆ ಪ್ರಚೋದನೆ ಮಲ್ತದೆ ಅಗಲು ಎಕಡೆ ಬಂಡಿ ಲೆಕ್ಕ ಒಂಜಾ ಜೈಲ್ ಸೇರುನ ಈಜಿನ ಕೋರ್ಟ್ ಗಾಲೆಪ್ಪುನ ಈಜಿನ ಪೆಟ್ಟು ತಿಂದಿದ ಆಸ್ಪತ್ರೆ ಜೆಪ್ಪುನ ಈಜಿನ ಕೊಲೆಗೀಡಾದೆ ಆ ಇಲ್ಲನ ಅನಾಥ ಮಲ್ತಿನೇ ನಿಗಲ ಸಾಧನೆ ಇನಿ ನಿಕ್ಲೇಗ ನಮ್ಮ ದಕ್ಷಿಣ ಕನ್ನಡದ ಅಂಚಿನ ಜಿಲ್ಲೆಡೆ ನಮ್ಮ ಪುಟದು ಬುಲೆಪೋಡು ಬುಲೆ ಒಂದುಳ್ಳ ಪಂಡ ನಂಗೆ ಅವಾತ ಹೆಮ್ಮೆ ಒಪ್ಪೋಡು ದಯಕ ಪಂಡ ಇನಿ ನಮ್ಮಡ ಏರ್ಪೋರ್ಟ್ ಉಂಡು ಪೋರ್ಟ್ ಉಂಡು ರೈಲ್ವೇಸ್ ಉಂಡು ರೋಡ್ ಟ್ರಾನ್ಸ್ಪೋರ್ಟೇಷನ್ ನಮ್ಮಡ ಉಂಡು ಭೂ ಸಾರಿಗೆಲು ನಮ್ಮಡ ಉಂಡು ನಮ್ಮ ಭಾರತದ ಏತು ಜಿಲ್ಲೆಡೆ ಈ 4 ಇನ್ಫ್ರಾಸ್ಟ್ರಕ್ಚರ್ ಉಪ್ಪುನ ಕೇಂಡ ಅವು ಬೆರಳೆಣಿಕೆ ಅಷ್ಟು ಅಂಚೊಪ್ಪುನಗ ನಮಕ್ ದಾಯ ಈ ಜಿಲ್ಲೆನ ಅಭಿವೃದ್ಧಿ ಮಲ್ಪರ ಆಯ್ಚಿ ಅವು ನಿಗುಲು ಮಲ್ತಿನ ಕುತಂತ್ರ ನಿಗುಲು ಮಲ್ತಿನ ಸಾಮರಸ್ಯದ ಗತ ವೈಭವ ಇತ್ತಿನಂತಿನ ಜಿಲ್ಲೆಡೆ ಇನಿ ಮೂಲು ಬೇತೆ ಬೇತೆ ವಿಚಾರನು ತೆರ್ತದೆ ಕೋಮು ಸಂಘರ್ಷಣೆ ಏರ್ಪಡಿಸನೆ ಟಾತ್ರ ಇನಿ ನಂಗೆ ಪ್ರಪಂಚಡೆ ಒಂಜಿ ನಂಗೆ ಟ್ಯಾಗ್ ಬುಡ್ದುಂಡು ಅವು ಕೋಮು ಸೂಕ್ಷ್ಮ ಪ್ರದೇಶ ಪನ್ಪುನಂಚಿನ ಅಂಚಾದ ಇಡೆಗೆ ಓವೇ ಇನ್ವೆಸ್ಟ್ಮೆಂಟ್ ಬರ್ಪುಜಿ ಓವೇ ಉದ್ದಿಮೆಲು ಬರ್ಪುಜಿ ಅಂಚಾದ ಇನಿ ನಮ್ಮ ಅಪ್ಪ ಅಮ್ಮನಗುಲು ಅಗ್ಲಿಗೆ ವಿದ್ಯಾಭ್ಯಾಸ ಇಜ್ಜಿಡ್ಲ ನಮ್ಮ ಜೋಕುಲು ಪೊರ್ಲುಡು ಓದೋಡು ಅಗಲು ಓದುದು ಒಂಜಿ ಎಡ್ಡೆ ಉದ್ಯೋಗ ಪಡೆದೆ ಎಂಕಲು ಪ್ರಾಯೋಗ ಬಂದಾಗ ಎಂಕಲ್ ಒಟ್ಟಿಗೂ ಎಂಕಲ ಸುಖ ಕ್ಷಂದು ಸುಖ ಉಂಡೆಟ್ಟೆ ಅಗುಲ್ಲ ಪಾಲ್ದಾರ ಉಪ್ಪಡು ಪನ್ಪುನ ಒಂಜಿ ವಿಚಾರಡು ಆ ಜೋಕ್ಲೆಗೆ ಎಡ್ಡೆ ಬೇಲೆ ಓದ ಬೇರೆ ಅಂಡ್ ಆ ಜೋಕ್ಲೆಗೆ ಮೂಲು ಬೇಲೆ ಬೋರ್ಡು ಪಂಡ ಮೂಲು ಬೇಲೆ ಇಜ್ಜಿ ಆ ಜೋಕುಲು ಉದ್ಯೋಗನ ಆರಿಸವಂದು ಇನಿ ಪರ ರಾಜ್ಯಗಾವಡೆ ಪರ ದೇಶಗಾದ ಪೊಪ್ಪೆರೆ ಮೂಲು ಅಗಲ್ಲ ಪೊಪ್ಪ ಅಮ್ಮನಗಳು ಆ ಬಂಗಡು ಓದಾಯಿನ ಪೊಪ್ಪ ಅಮ್ಮನಗಳು ಒಂಜಿ ರೀತಿಡೆ ಅನಾಥರಾದ ಬಾಳುನಂಚಿನ ಒಂಜಿ ವ್ಯವಸ್ಥೆ ಮೂಲು ನಮ್ಮಲ್ಲಿ ಪಾಪುಂಡು ಅಗಲು ಏಪ ಬರ್ಪೇರೆಂದು ಕೇಂಡ ಆ ಅಪ್ಪ ಅಮ್ಮ ಹುಷರಿಜ್ಜಂದೆ ಆಸ್ಪತ್ರೆ ಜೆತ್ತುಪ್ಪುನಗ ಅಥವಾ ಅಗಲು ದೈವದಿನರಾನಗ ಆ ಜೋಕುಲು ಬರ್ಪುನಂಚಿನ ಪರಿಸ್ಥಿತಿ ಎನ್ನೆಲೆನಿಗಳು ಎಂಚೊಪ್ಪುಂದು ಇನಿ ವಯೋವೃದ್ಧರೇ ಪ್ರಥಮವಾದ ಅಗಲು ಅಗಲಿಗೆ ಅನಾರೋಗ್ಯಕ್ಕೆ ತುತ್ತಾನಗ
ಡಾಕ್ಟರ್ ನಗಲು ಉಪ್ಪೇರು ಮರ್ದು ತಿಕ್ಕು ಅಂಡ್ ಅಗ್ಲಿಗೆ ಶುರುಕು ಬೋಡಾಪುನು ಅಗಲು ಪ್ರೀತಿದ ಸಾಂಕದ ಬುಲೆಪೈನ ಆ ಜೋಕುಲ್ನ ಪ್ರೀತಿ ಉಂದೆಟ್ಟು ವಂಚಿತರಾಗಬಹುದು ಉಂದಕ್ಕೆ ಕಾರಣ ಏರು ಪಂಡ ನಿಗುಲು ಬಿಜೆಪಿ ಪಕ್ಷದಗಲು ನಿಗುಲು ಒಂಜಿ ಕೋಟಿ ಪಂಪರೆ ಎಂಕುಲು ದೇಶ ಪ್ರೇಮಿಲಿಂದೆ ನಿಗುಲು ದೇಶ ಪ್ರೇಮಿಲಂಡ ನಿಗುಲು ಇಲ್ಲಿನ ಹಾಳು ಮಲ್ಪುಜರು ಒಂಜಿ ಇಲ್ಲು ದೇಶ ಎಡ್ಡಾವಡುಂದಂಡ ಭಾರತ ದೇಶದ ಪ್ರತಿ ಒಂಜಿ ಇಲ್ಲು ಎಡ್ಡಾವಡು ಪಂಪುನ ಸಾಮಾನ್ಯ ಜ್ಞಾನನಿಗೆ ಗಿಜ್ಜಂದ ನಮಕ್ಕೆ ನೋಡಾಪುಂಡು ಇನಿ ಭಾರತ ದೇಶ ವಿಶ್ವಗುರು ಆವಡು ಭಾರತ ದೇಶ ಸದೃಢ ಆವಡು ನಮ್ಮ ಪಂಪ ಭಾರತ ದೇಶ ಸದೃಢ ಆವಡುಂದಂಡ ಭಾರತಡಿತ್ತಿನ ಪ್ರತಿ ಒಂಜಿ ಇಲ್ಲು ಎಡ್ಡೆ ಆವಡು ಚುರುಕು ಭಾರತ ವಿಶ್ವಗುರು ಆವಡುಂದಂಡ ನಮ್ಮ ಸಂವಿಧಾನವನ್ನು ಇನಿ ಜಗತ್ತದ ಜನಕಲು ಗೌರವ ಕೊರದು ತೂಪೇರಿಂದಾಂಡ ಆ ಸಂವಿಧಾನಕ್ಕೆ ಅನುಗುಣವಾದ ನಮ್ಮ ನಡಪಡು ನಮ್ಮ ಮಾತಾ ಜಾತಿ ಧರ್ಮದಗಳು ಪರಸ್ಪರ ಗೌರವ ಕೊರಂದು ಆ ಸಂವಿಧಾನ ಅನುಗುಣವಾದ ನಡತೆರಿಂದಾಂಡ ಅಪಗ ಭಾರತ ವಿಶ್ವಗುರು ಆಪಣನ್ನು ಪಂಡ್ರೆ ಬಯಸುವ ಬಂದಿಲ್ಲ ಅಂಚಾದೆ ಇನಿ ಅಗಲು 33 ವರ್ಷಡು ಮುಲು ನಮ್ಮನೆ ಸಂಸದರು ಪ್ರತಿನಿಧಿಸುವ ಒಂದಿಲ್ಲೇರು ಅಗಲ ಸಾಧನೆ ದಾದ ಕೆಂಡ ಒಂದು ಮಾತ್ರ ಇನಿ ನಮ್ಮ ನಟ ಪಂಡರು ಒಂದು ಬಿಜೆಪಿ ದಗಲ ಭದ್ರಕೋಟೆ ಅವು ಒಂದೊಂದು ಉನೇನು ಪೂರ ನಿಗುಲು ಉನೇನು ತರ ಹಿಡಿದು ಏರ್ನಾಳ್ಲ ಇತ್ತಿನ ಮತದಾರ ಬಾಂಧವ್ಯನಗುಲ್ಲಾತೆ ಉನೇನು ಪಿದೈ ಪಾಡ್ಲೆ ಪನ್ಪುನ ಪಾತ್ರನೆ ಅನ್ ಪನ್ಪೆ ದಾಯಗ ಬಂಡ ಅಗಲು ಬತ್ತೆ 33 ವರ್ಷ ಆದುಪ್ಪು ಐತ ದುಮ್ಮು 41 ವರ್ಷ ಕಾಂಗ್ರೆಸ್ ಎಂಪಿ ನಗಳು ಇತ್ತಿನಲ್ಲ ಭದ್ರಕೋಟೆಲ ಅಂದೊಂದು ಒಂದು ಬದಲಾವಣೆ ಆಪುಂಡು ಆ ಬದಲಾವಣೆದ ಪರ್ವ ಈ ಸರ್ತಿದ ಲೋಕಸಭಾ ಚುನಾವಣೆ ಆಪುಂಡು ಬಂದ್ರೆ ಬಯಸುವ ಬಂದಿಲ್ಲ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಪೂರಾ ವಿಧಾನಸಭಾ ಕ್ಷೇತ್ರಗೂ ನಮ್ಮ ಪೋವೊಂದಿಲ್ಲ ತೂವೊಂದಿಲ್ಲ ಆ ನಮ್ಮ ಪೋನಗ ಆ ಜನಕಲ್ನ ಸ್ಪಂದನೆ ಆ ಜನಕಲ್ನ ಪ್ರೀತಿ ಆ ಜನಕಲ್ನ ವಿಶ್ವಾಸ ಆ ಜನಕಲ್ನ ನಿರೀಕ್ಷೆ ತುನಗ ಎಲ್ಲಂಜಿ ನಡಪುನ ಚುನಾವಣೆ ಕಾಂಗ್ರೆಸ್ ಪಕ್ಷ ಅತ್ಯಧಿಕ ಬಹುಮತಡು ವಿಜಯ ಗಳಿಸಿನಟ್ಟು ಸಂಶಯ ಬರ್ಚಿ ಬಂದಿಲ್ಲ ಇಂಚ ಉಪ್ನಗ ಈ ಸೋಲದ ರುಚಿ ಇನಿ ಸೋಲದ ಒಂಜಿ ವಾಸನೆ ಬಿಜೆಪಿ ದಗ್ಲಕ್ಕೆ ಬರ್ತದಂದ್ರೆ ಅಗಲು ದುಮ್ಮುದ ಲೆಕ್ಕನೆ ಅಗಲ ಚಾಳಿನೇ ಕೂಡ ಶುರು ಮಲ್ತೇರು ಬಿಜೆಪಿ ದಗಲು ಮೂಲ ಅಧಿಕಾರಕ್ಕೆ ಬರ್ತದಂಡ ಅವು ದಾದಾ ಕೆಂಡ ಅಗಲು ಮಲ್ಪನಂಚಿನ ಅಪಪ್ರಚಾರ ಭಾವನಾತ್ಮಕವಾದ ಜನಕಲ್ನೊಟ್ಟಿಗೆ ಗೊತ್ತೊಂದು ಅಧಿಕಾರಕ್ಕೆ ಬರ್ತದಂಚಿನ ಇತಿಹಾಸ